ನಮಸ್ತೆ ಮಾತೆರೆಗ್ಲ, ಎಸ್ ಎ ಫ್ಯಾಮಿಲಿ ಲಾಗಿಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಕಾಣಿನಿ ಕಂಟಿನ್ಯೂ ಆದ್ ಬರ್ಸ ಬರೊಂದೇ ಉಂಡು ತುಲೆ. ಸೋನ ಬತ್ತನತ್ತೆ, ಸೋನ ಬತ್ತನ ಅನ್ನ ಬರ್ಸ. ದುಮ್ಮದಕಲ್ ಪೂರ ಆಟಿ ಸೋನ ತಿಂಗೊಲ್ಲ ಲೆಕ್ಕ ಅಂದೊಂತಿನ ಅಂಚೆನೆಗೆತ್ತ ಅಂಚ. ಬೊಕ್ಕ ಎಂಜ ಪಂಡ, ಇನಿ ಒಂಚೂರು ಕಾತಡಿಲ ಬೇನೆ ಎಂಕ್. ಕೋಡೆ ಮಾತ ಪೋಯಿನತೆ ಬಸ್ ಇಟ್ಟು ಮಾತ ಅಂಚನದ ಅದನ. ಅವು ನಮಕ್ ಅಂಚಿಂಚಿ ನಮ್ಮ ನಡತೊಂದು ಇತ್ತಂಡುಂಡತೆ ನಮಕ್ ಬೇನ್ ಲಕ್ಕುಜಿ ಗೊತ್ತಾನೆ. ಇಂದು ಏಪ ಬರೋ ನಮ್ಮ ಪೋಪುನೇತೆ ಪೋದು ಬತ್ತಂಡ ಬೇನೆ ಶುರುವಾಪುಂಡು ಅಂಚ. ಯಾನ್ ಒಂಚೂರು ನೆಟೇನೆ ಒಂಚೂರು ಅಡೆ ಮುಟ ಇನಿ ಒಂಚೂರು ವಾಕಿಂಗ್ ಪೋಂಡ ಸರಿ ಆವತ್ತ, ಅಂಚೂರು ಪೋದು ಬರ್ಕಂದುಲ್ಲ. ಈ ಬರ್ಸಂತು ನಾ ಬೊಡ್ಚಿ ತೋಜುಂಡು ಅಂಚ. ಯಾನ್ ಅವು ಕಾರ್ದಡಿ ಬೇನೆಗೆ ಒಂಜಿ ಚಪ್ಪಲ್ ದೇತೊಂದು ದೇತದಿತ್ತೆ. ಅವುಂಡತೆ ಎಂಕದನ ಆಪುಜಿ ಅದನ. ಎಂಕ್ಲ ಅಮ್ಮಗ ಪೂರ ವಾತನವೆ ಮೂಲು ತುಲೆಂದು ಚಪ್ಪಲಿ. ಯಾನ್ ಓಡ್ಲ ಪೋಂಡ ಮಾತ್ರ ಪಾಡ್ನೆತೆ ಅಂಚನದ ಅದನ. ಓಡ್ಲ ಪೋಂಡು ಪಾಡ್ನೆ ಬತ್ತಂದಿತ್ತನ ಅಂಚಾತಿ. ಅವು ಕಂಟಿನ್ಯೂ ಅದು ಪಾಡ್ನದಲ್ಲ ಅವ ನಿಂಚ ನಡಪುನಾಗ ಪೂರ ಹೊರ ರಾಮಸರಗ ನಮ್ಮ ಸೀದಾ ಪೋಪ. ಅವು ಕಲ್ಲು ಒತ್ತುಂಡತೆ, ಒತ್ತುನಾಗ ಬೇನ್ ಲಕ್ಕುಂಡು ಅಂಚ. ಎಂಕ್ಲ ಅಮ್ಮಗುಂಡತೆ ಕಾರ್ದಡಿ ಬೇನಿಗುಂದೆ ಆರ ಚಪ್ಪಲ್ನ ತೆತ್ತೊಂದಿನಿ. ಅರೆಗ್ ಕಮ್ಮಿ ಆತುಂಡು, ಕಾರ್ದಡಿ ಬೇನೆಲ್ಲ ಕಮ್ಮಿ ಆತುಂಡು. ಬೊಕ್ಕತದ ಗೊತ್ತುಂಡೆ, ಗೋಡೆ ಪತ್ರ ನಡತೊಂತೇರು ಪಾಪ. ಐಕ್ ಸಲದೇರ ಪಂಡಿಂಗೆ ಅವ ಚಪ್ಪಲ್ ದೆತ್ತೊಲ್ಲೆ, ಅವು ಕಮ್ಮಿ ಆಪುಂಡು ಪಂಡದ ಅಂಚ. ಇತ್ತೆ ಅವೇ ಚಪ್ಪಲ್ ಆರ ಆರ್ನ ಒಂಜಿ ಚಪ್ಪಲ್ ಆಳಂಡ ಅವೇ ಚಪ್ಪಲ್ ದೆತ್ತೊನ್ನೆ. ಆರ್ ಬೇತೆ ಚಪ್ಪಲೇ ಪಾಡುಜೆರ್ ಆರ್ ಅಂಚ. ಬೊಕ ಇನ್ನೊಂಜಿ ಕಶ್ಪು ದಾದ ಪಂಡ, ನಮಕ್ಕಿನಿ ಮಶ್ರೂಮ್ ಮನ್ಪುಗ ಅಂದ್, ಮಶ್ರೂಮ್ಲ ಬಟಾಟೆ ಎಲ್ಲ ಗ್ರೇವಿ ಮನ್ಪುಗ ಅಂದುಲ್ಲೆ ಅಂಚ. ನೆತ್ತೊಟ್ಟಿಗೆ ಯಾನ್ ಶೇರ್ ಮನ್ಪುವೆ ಯಾನ್ ಇಂಚ ಐನ್ ಮನ್ಪೆ ಪಂಡದು. ಒಂಚೂರು ನೆಟೆ ಪೋದು ಬರ್ಕ ಅಂದ್. ಮೀಶೋದ ಆರ್ಡ್ರ್ ಮಂತಿನ ಪೂತ ಬಿತ್ತದ ಪೂ ಆತುಂಡು ಮಾತ್ರ. ಅವು ಒಂಜಿ ಬೊಕ್ಕೊಂಜಿ ಪೂ ಇತ್ತನತೆ ಆರ್ಡ್ರ್ ಮಂತಿನ. ಅವು ಕೊರ್ತುದಿನ ಇಜ್ಜಿ, ಪೂ ದಯ್ಯ ಕೊರ್ತುದಿ ಜುದು ಎಂದು ಅಣ್ಣ ಆತನದೆ. ತುಲೆ ಒಂದು ಕಲರ್ ಕಲರ್ ಪೂ ಆತಂದು ತುಲೆ. ನೇನು ಮಸ್ತ್ ಜನತೆ ಇಲ್ಲ ಅಲ್ಲಿ ತೂತೆ ಪಂಡ ಈ ಪೂತ ದೈ ಅವು ನಾನೊಂಜಿ ಆತನ ಬಾರಿ ಶೋಕ ಆತುಂದು ಪನೊಂದಿತ್ತೆರ್ ಎನ್ನ ಹಸ್ಬೆಂಡ್. ಎಂಕುಲು ಅವ್ವೇ ದಯ್ಯ ಅಂದ್ ಎನ್ಯ ತೂನಗಂದೆ ಈ ಪೂ ಕೊರ್ತುದಂತುಲೆ. ಹಾಯ್, ನನಗೆ ಗುಡ್ ಮಾರ್ನಿಂಗ್. ದಾದ ಪುಣಿ ಹಾಂ ಒಂದೊಂಚೂರು ವಾಕಿಂಗ್ ಪೋಕ ಅಂದ್. ಬೊಕ ಅಲ್ಪೊಂಜಿಯನ್ ಮುರಣಿ ಪೂ, ನೀಲಿದ ಪೂ ಆದಿತ್ತನತೆ. ಐತ ಪೂ ಪೂತ ಪುದರ್ ಚಿಟ್ಟೆ ಪೂಗೆ. ಒಂಜಿ ವಿವಸ್ ಕಮೆಂಟ್ ಮಂತಿತ್ತೆರ್, ಎಂಕ್ ಐತ ನಿಜವಾದ್ಲ ಪುದರ್ ಗೊತ್ತಿಜ್ಜಂಡ್ ಅಂಚ. ಪೋದು ಮೆಲಾನೆ ಪೂದು ಬರ್ಕಂದ್. ಈರು ವಾಕಿಂಗ್ ಪೋನ? ನಡಪುಚ್ಚ ನಡಪುಚ್ಚ ನಡಪುಜರು ಕಟ್ಟೋಡಿ. ಯಾನು ಬಂಗಾರ ತುಲೆ ನಡಪುನಿ. ಎಂಕ್ ಕೊಡೆ ಒಂಜಿ ಬತ್ತೊಂದೆ ಬುಡಿಯರ್ಲ ಪೋಡಿಗೆ ಪುಂಡು ಒಡ್ಡೆ ನಲ್ಲ ಗಾಡಿ ಬರ್ಪುಂಡತಿ. ಐಕ್ ಚೂರು ನೆಟೇನೆ ಇಡೆ ಮುಟ್ಟ ಮಾತ್ರ ಪೋದು ಸೀದಾ ಬರ್ಪುಂಡು. ಒಂಚೂರು ಕಮ್ಮಿ ಆವಡಂದು. ಇಡೆ ಮುಟ್ಟ ಬತ್ತ ಎಮ್ ಆರ್ ಪಿ ಎಲ್ದಡೆ ಮುಟ್ಟ ನನ ಪೋಪುನ್ ನಮ ಸೀದಾ. ತುಲೆಂದು ಎಮ್ ಆರ್ ಪಿ ಎಲ್. ಓ ಅಂಚೆ ಮಿತ್ತು ಮುಟ್ಟ ಪೋದು ವಾಕಿಂಗ್ ಪೋದು ಬತ್ತ. ಎನ್ನ ಮಗಲ್ ತುಲೆ ಬೀಗ ದೆಪ್ಪೆರೆಗೆ ಐನ ಐತೆಲ್ಲ ಪೋದ ಅಂಚ ಒಂದು ಮಂತಂಡ ಬೀಗ ದೆತ್ತದ ಆಪುಂಡವೆ. ದೆಪ್ಪುಗೆ ಏನ್ ದೆಪ್ಪುಡೆ ಕೊರ್ಪರೆ? ಹಾ, ಕೊರ್ಲೆ ಏನ್ ದೆಪ್ಪೆ ಬಚ್ಚಿ ಕೊರ್ಲೆ ಮಗ. ವಾಕಿಂಗ್ ಪೋದು ಬತ್ತ ಎಂಕ್ಲೆ ಒಂಚೂರು ಬಚ್ಚಿಂಡು. ಅಂಚ ಒಂಚೂರು ಕಷಾಯ ದಿಕ್ಕಂದು ದೀನಿ ಜೀರಿಗೆದ. ಹಾಯ್ ಪಲ್ಲೆ ಬಂಗಾರ. ಕಷಾಯ ಕಷಾಯ ಪರ್ದು ಬೊಕ್ಕ ಕಜ್ಪು ಮನ್ಪೊಡು ಇಂಕ್ಲೆ. ಈರ್ ಜೆಪ್ಪೊಡಪ್ಪ ಅವೇ. ಹಾ, ಈರ್ ಜೆಪ್ಪರಾ? ಜೆಪ್ಪುನೇ ಇಜ್ಜಿ ಇತ್ತೆ. ಇತ್ತೆ ನಿದ್ರೆನೇ ಕಡಿಮೆ ಆತನ. ಮಶ್ರೂಮ್ ತೂಲೆ ಬಾಕ್ಸ್ ಬರ್ಪುಂಡತ್ತೆ ಅವು. ಬೊಕ್ಕ ಬಟಾಟೆ ಎಲ್ಲ ಉಂಡು. ನನ್ನ ಕ್ಲೀನ್ ಮಂತ್ ಕಟ್ ಮಂದಿ ಉಂಡ. ಫಸ್ಟ್ಗೆ ಒಂಚೂರು ನೀರು ಪಾಡ್ದು, ಚೂರು ಮಂಜಲ್ ಪಾಡ್ದು ಶೋಕ್ ಮಂತ್ನೇನೆ ಕ್ಲೀನ್ ಮನ್ಪೊಡು. ಒಂಜಿ ಚೂರು ಒಂಜಿ 5 ನಿಮಿಷ ಇಂಚೆನೆ ಇಪ್ಪಡು. ಬೊಕ್ಕ ನೇನು ಶೋಕುಡೆ ಕ್ಲೀನ್ ಮನ್ಪೊಡು. ಶೋಕು ಕ್ಲೀನ್ ಮಂತ್ ಕಟ್ ಮಂತಿ ಉಂಡೆ ನನ ಒಟ್ಟುಗು ಬೆಯ್ಯರೆ ದೀಕ ಮಶ್ರೂಮ್ಲ ಬಟಾಟೆ ಎಲ್ಲ ಬೆಯ್ಯರೆ ದೀತೆ ತುಲೆ ಬೆಯ್ಯೊಂದು ಬತ್ತುಂಡು ಮಶ್ರೂಮ್ ನೀರು ಬುಡ್ಪುಂಡು ತುಲೆ ಮಸ್ತ್ ನೀರು ಬುಡ್ತುಂಡು ನೆತ್ತ ನೀರು ಒಂಚೂರು ಆಜಾಡು ತುಲೆ ಮೂಲು ಮಸಾಲೆಗಿತ್ತೆ ಕೊತ್ತಂಬರಿ ಸೊಪ್ಪುದೆ ತೊಂದೆ ಒಂಜಿ ಈತದೆ ತೊಂದೆ ನೆನ್ನೆತ್ತೆ ಚಾರುಗು ಪಾಡ್ಗ ಅಂಚೆನೆ ಕಾಯಿ ಮುಂಚಿದೆ ತಂದೆ ಒಂಜಿ 7 ಕಾಯಿ ಮುಂಚಿದೆ ತಂದೆ ನಿಕ್ಲೆ ಒಂಚೂರು ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡ್ಲೆ ಒಂಜಿ 2 ಮುಂಚಿ ಜಾಸ್ತಿ ಪಾಡ್ನಲ ತೊಂದರೆ ತುಲೆ ಒಂಜಿ ಚೂರು ಪುಳಿ ಪಾಡೊಂದೆ ಅಂಚೆನೆ ಒಂಜಿ ಲವಂಗದ ಇರೆ ಪಾಡೊಂದೆ ಒಂಜಿ ತೊಂಡು ಚಕ್ಕೆ ಬೊಕ್ಕ ಬುಳ್ಳುಳ್ಳಿ ಪಾಡ್ದೆ ತುಲೆ ಈತ್ ಬುಳ್ಳುಳ್ಳಿ ಪಾಡ್ದೆ ಅಂಚೆನೆ ಮೂಲು ಒಂಜಿ ಕಪ್ ತಾರಾಯಿ ಪೆರೆ ದೀವೊಂದೆ ನೆನ್ ಪೂರ ನೆಕ್ ಪಾಡ್ದೆ ಗ್ರೈಂಡ್ ಮಲ್ಪೆರೆ ನೆಕ್ಕಿತ್ತೆ ನನ್ನ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ ಪಾಡ್ಗ ತುಲೆ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ ಪಾಡೊಂದುಲ್ಲೆ ಅಂಚೆನೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಎಡೆ ಮುಂಚಿ ಪಾಡ್ಗ ತುಲೆ ಒಂಜಿ ಈತ್ ಎಡೆ ಮುಂಚಿ ಪಾಡೊಂದುಲ್ಲೆ ನಿನ್ನಿತ್ತೆ ಗ್ರೈಂಡ್ ಮನ್ಪುಗ ತುಲೆ ಗ್ರೇವಿ ಸಣ್ಣ ಸೋಕು ನನ ನೆಕ್ ದಾದ ಬೋಡ್ತುಕ ಮೂಲು ತುಲೆ ರಡ್ಡ್ ಮಲ್ಲ ಕಂಡೆ ನೀರುಳ್ಳಿ ಮೂರ್ದಿ ಒಂದೆ ಅಂಚೆನೆ ಒಂಜಿ ರಡ್ಡ್ ಕಂಡೆ ಟೊಮೆಟೊ ಮೂರ್ದಿ ಒಂದೆ ಟೊಮೆಟೊಲ ಒಂಜಿ ಮಲ್ಲ ಸೈಜೆ ಬೊಕ್ಕ ಮೂಲು ಲವಂಗ ದಿರಿನ್ ಕಟ್ ಕಟ್ ಮಂತಿ ಒಂದೆ ಒಂಜಿ ಚೂರು ಚಕ್ಕೆ ದೀವೊಂದೆ ನನ ಮೂಲು ತುಲೆ ಬಣಲೆ ದೀವೊಂದೆ ಎಣ್ಣೆ ಪಾಡ್ಗ ಎಣ್ಣೆ ಚೂರು ಬೆಚ್ಚಾಡು ಎಣ್ಣೆ ಬೆಚ್ಚ ಲೆಕ್ಕನೆ ಚಕ್ಕೆ ಲವಂಗ ಪಾಡ್ಗ ಲವಂಗ ಜೀರ ಪೂರ ನೀರುಳ್ಳಿಲ ಪಾಡ್ಗ ನೀರುಳ್ಳಿ ಒಂಚೂರು ಸಣ್ಣನೆ ಕಟ್ ಮನ್ಪುಲೆ ಈತ್ ಸಣ್ಣ ಕಟ್ ಮಂತಂಡ ಯಾವುದು ಫ್ರೈ ಮನ್ಪುಗ ನೀರುಳ್ಳಿ ಫ್ರೈ ಆಯ್ಲೆಕ್ಕನೆ ಟೊಮೆಟೊಲ ಫ್ರೈ ಆಯ್ಡು ಟೊಮೆಟೊಲ ಸೋಪು ಫ್ರೈ ಆವಡು ಎಣ್ಣೆಡ್ ಟೊಮೆಟೊ ಫ್ರೈ ಆಯ್ಲೆಕ್ಕನೆ ನೆಕ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ ಒಂಜಿ ಸ್ಪೂನ್ ದಾತ್ ಪಾಡೊಂದುಲ್ಲೆ ಮಿಕ್ಸ್ ಮನ್ಪುಗ ಫ್ರೈ ಆಯ್ಲೆಕ್ಕನೆ ನೆಕ್ ಗ್ರೇವಿ ಪಾಡ್ದ ನನ ಇಂದುಲ ಶೋಕು ಎಣ್ಣೆಡ್ ಅಂಚೆನೆ ಗ್ರೇವಿ ಒಂಚೂರು ಪಜ್ಜಿ ವಾಸನೆ ಪೂನೇಟ ಕೊದಿಯಡು ತುಲೆ ಶೋಕು ಮಸಾಲೆ ಕೊದಿಂಡು ನೆಕ್ ಒಂಚೂರು ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡ್ಗ ಒಂತೆ ಪಾಡ್ಗ ಪಂಡ ನಮ್ಮ ಈ ಕಡೆ ಬೇಯ್ನಾಗ ಬಟಾಟೆಗ್ಲ ನೆಕ್ಲ ಪಾಡ್ದ ತುಲೆ ನೆಕ್ ನನ ಮಶ್ರೂಮ್ಲ ಬಟಾಟೆ ಎಲ್ಲ ಆ್ಯಡ್ ಮನ್ಪುಗ ನನ ತೂ ರುಚಿಕ್ ಉಪ್ಪು ಬೋಡ ಪಂಡ ತೂದು ಪಾಡ್ಗ ನೆಕ್ ಒಂಜಿ ಚೂರು ಉಪ್ಪು ಚಪ್ಪೆ ಎಂದಾಪುಂಡು ಯಾನ್ ಒಂಜಿ ಚೂರು ಪಾಡೊಂದುಲ್ಲೆ ಚಪಾತಿಗ್ ಅಂಚೆನೆ ಪೂರಿಗ್ ಒನಸ್ಗ್ ಮಾತ ಬಾರಿ ಶೋಕ್ ಆಪುಂಡು ನಿಕುಲ ಒರ ಇಂಚ ಟ್ರೈ ಮನ್ಪುಲೆ. ಮಶ್ರೂಮ್ ಇತ್ತನೆ ಇಂಚೆನೆ ಮನ್ಪುಲೆ ಎಡ್ಡೆ ಆಪುಂಡು. ಇತ್ತೆ ಉಪ್ಪು ಪೂರ ಕರೆಕ್ಟ್ ಆದ್ ಬಾರಿ ಶೋಕ್ ಆತುಂಡು. ನನ ಯಾವೊಂದು ಗ್ಯಾಸ್ ಆಫ್ ಮನ್ಪುಗ. ಬಯ್ಯದೊಂಜಿ ಚಾಗ್ ನೀರುಳ್ಳಿ ಬಜ್ಜಿ ಮನ್ಪುಗ ಪಂಡದು ನೀರುಳ್ಳಿ ಕಟ್ ಮಂತುದು ಐಕ್ ಕಡ್ಲೆದ ಪೊಡಿ ಜೀರಿಗೆ ಬೊಕ ಕೊತ್ತಂಬರಿ ಚೂರು ಗುದ್ದುದು ಪಾಡ್ದೆ ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದೆ ಅಂಚನೆ ರುಚಿಗೆ ಏತ್ ಬೋಡು ಆತ್ ಉಪ್ಪು ಪಾಡ್ದೆ. ನನ ಒಂಜಿ ಫ್ರೈ ಮನ್ಪುಗ ಪಂಡದು ಎಣ್ಣೆ ದೀವಂದೆ ಎಣ್ಣೆ ಬೆಚ್ಚಾಂಡ್ ಯಾನ್ ತಾರೆದಿನೆಡೆ ಫ್ರೈ ಮನ್ಪುಗ ಪಂಡದು ಫ್ರೈ ಮನ್ಪುನಿ ಪಂಡ ನೀರುಳ್ಳಿ ಬಜ್ಜಿ ಬುಡ್ನಗ ಚೂರು ಎಲ್ಯೆಲ್ಯ ಮಂತ್ ಬುಡ್ನ ಶೋಕು ಕಾಯುಂಡು ಬೊಕ ನೀರುಳ್ಳಿ ಅಂಚೆನೆ ಮಸ್ತ್ ಸಣ್ಣ ಮೂರ್ಂಡ ಮಸ್ತ್ ಶೋಕು ಕಾಯುಂಡು ಅಂಚ. ನೀರುಳ್ಳಿ ಬಜ್ಜಿ ದಾದಾಂಡಲ ನಮ ಒಂಜಿ ಜೋಕುಲು ಶಾಲೆಡ್ದ್ ಬನ್ನಗ ಫ್ರೈ ಮಂತುದು ದೀಯಂಡ ಅಕ್ಲೆಗ್ಲ ಒಂಜಿ ಎಡ್ಡೆ ಬೊಕ ಇಂಚ ಪಿದಯ್ಡ್ದ್ ಕನತ್ ತಿನ್ಪುನೆಕ್ಲ ನಮ ಇಲ್ಲಡೆ ಒಂಜಿ ಕಾಯ್ತುದು ಜೋಕ್ಲೆಗ್ ಕೊರ್ಪುನೆಕ್ಲ ಮಸ್ತ್ ಉಂದು ಪಂಡ ನಮ ಇಲ್ಲಡಾಂಡ ಹೆಲ್ದಿ ಆದ್ ಇಪ್ಪುಂಡು ಇಂಚಾಂಡಲ ಕಾಯ್ತಂಡ ಅಂಚ ಯಾನ್ ಹೆಚ್ಚಾದ್ ದಾದಾಂಡಲ ತಿಂಡಿ ಇಲ್ಲಲ್ ಮಂತುದೇ ಕೊರ್ಪುನಿ ಅಂಚ. ತೂಲೆ ನೀರುಳ್ಳಿ ನೀರುಳ್ಳಿ ಬಜ್ಜಿಗ್ ಕಾಯ್ಪುನಗ ಮಸ್ತ್ ಒಂಥರ ನೀರುಳ್ಳಿ ಅವು ಫ್ರೈ ಆನಗ ಐತ ಪರಿಮಳ ಒಂಜಿ ಬಾರಿ ಶೋಕು ಬರ್ಪುಂಡು. ಅಂಚ ಒಂಜಿ ಬೈ ಕಾಯಿಂಡು ಪಂಡುದು ನನೊಂಜಿ ಮೇನ್ ಪಲ್ಟಿ ಮಂತ್ ಪಾಡೊಂದುಲ್ಲೆ. ನೀರುಳ್ಳಿ ಬಜ್ಜಿ ಕಾಯಿಂಡು. ನೀರುಳ್ಳಿ ಬಜ್ಜಿ ಫ್ರೈ ಆಯಿಲೆಕ ಆನೆ ಒಂಜಿ ಚಾ ದೀಕ. ಬಯ್ಯದ ಚಾಲ ಕೊದ್ದಿಯೊಂದು ಬತ್ತುಂಡು. ನನೊಂಜಿ ನೀರುಳ್ಳಿ ಬಜ್ಜಿದೊಟ್ಟಿಗೆ ಚಾ ಪರ್ಕ. ಬಯ್ಯದ ಚಾ ತಿಂಡಿ ಪಡ್ದಾಂಡ್ ಅಂಚೆನೆ ಒಂಜಿ ವ್ಲಾಗ್ ಲ ಎಂಡ್ ಮನ್ಪುಗ ಪಂಡುದು ದಾದ ಪಂಡ ಕೆಲವೊಂಜಿ ವೀಡಿಯೋ ತೂಪಾರ ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮನ್ಪುಜ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಒಂಜಿ ಲೈಕ್ ಮಂತುದು ವೀಡಿಯೋ ತೂಲೆ ಪಂಡ ನಿಕಲ್ನ ಸಪೋರ್ಟ್ ಮಾತ ಎಂಕ್ಲೆಗ್ ಮಸ್ತ್ ಅಗತ್ಯ ಉಂಡು ಉಂಡು. ಅಂಚನೆ ಕುಡೊರ ಪಂಡೊಂದುಲ್ಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಾಯ್.